ಹಾಯ್ ಫ್ರೆಂಡ್ಸ್, ಇತ್ತೆ ನಮ್ಮ ಫ್ರೈಡ್ ರೈಸ್ ಮನ್ಪುಗ ಬಲೆ ಇತ್ತೆ ಫ್ರೈಡ್ ರೈಸ್ ಮಂತೊಂದುಲ್ಲೇನು ಐಕ್ ತಾರಾಯಿದ ಎಣ್ಣೆ ಅಂಚೆನೆ ಕ್ಯಾರೆಟ್, ಈರುಳ್ಳಿ, ಟೊಮೆಟೊ, ಕಾಯಿ ಮುಂಚಿ, ಬೀನ್ಸ್ ಮತ್ತೆ ಇಲ್ಲಿಯ ಮೂರು ತೀವನೋಡು నేను ಮತ್ತೆ ಒಟ್ಟಿಗೆ ಫ್ರೈ ಮನ್ಪುಗ. ಅಂಚನೆ ಒಂತೆ ಕ್ಯಾಬೇಜ್ ಪಾಡೋಣ, ಒಂಚೂರು ಕ್ಯಾಪ್ಸಿಕಮ್, ಸೋಪ್ ಫ್ರೈ ಆವಡು ಟೇಸ್ಟ್ ಗೇತ್ ಬೋಡು ಆತ ಉಪ್ಪು ಪಾಡೋಲೆ ಚೂರು ಪಾಡೋಲೆ ಉಪ್ಪು ರೈಸ್ ಪಾಡೋಂಥ ಉಪ್ಪು ಜಾಸ್ತಿ ಹಾಕ್ಬೇಕು. ಏತ್ ಬೋಡು ಆತ ಪಾಡೋದು ಸೋಪ್ ಫ್ರೈ ಆವಡು ಕಲರ್ಫುಲ್ ಆದುಂಡತೆ ರೈಸ್ ಇತ್ತೆ ಒಂಚೂರು ಪಾಡೋದಲು ಬೇಕಿತ್ತೆ ಒಂಚೂರು ಈ 2 ಸ್ಪೂನ್ ಆತು ಸೋಯಾ ಸಾಸ್ ಪಾಡೋದು, ಚೂರು ಚಿಲ್ಲಿ ಸಾಸು 2 ಸ್ಪೂನ್ ಆತು ಮಿಕ್ಸ್ ಮನ್ಪುಗ. ಒಂಚೂರು ಫ್ರೈ ಆಂಡ ಯಾವುದು ಇತ್ತೆ ರೈಸ್ ಪಾಡೋಂಗ ರೈಸ್ ಪಾಡೋಣ ಅಂತಲೇ ಮಿಕ್ಸ್ ಮಾಡ್ಲೆ. ನಾನು ಸೋನಾ ಮಸೂರಿ ರೈಸ್ ತೊಂದೆ, ಸೋನಾ ಮಸೂರಿ ರೈಸ್ ಬಾಸ್ಮತಿ ರೈಸ್ ಯಾವಡು ಒಂದಲ್ಲ ಇಚ್ಚಿ ಸೋನಾ ಮಸೂರಿ ಹಾಕೊಂಡು ಇತ್ತೆ ಫ್ರೈಡ್ ರೈಸ್ ಸರ್ವ್ ಮನ್ಪುಗ. ಫ್ರೈಡ್ ರೈಸ್ ರೆಡಿ ಆಂಡು ಫ್ರೆಂಡ್ಸ್, ಸಾಸ್ದೊಟ್ಟಿಗೆ ತಿನಿಯರೆ ಎಡ್ಡೆ ನಿಕಲ್ಲ ಟ್ರೈ ಮನ್ಪುಲೆ. ಕಮೆಂಟ್ ಬಾಕ್ಸ್ ಬಲ್ಲೆ ಎಂಚಾತನಂದು